ನಮಸ್ತೆ ಮಾತೆರೆಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಶೇಸ್ ವ್ಲಾಗ್ಸ್. ಫ್ರೆಂಡ್ಸ್, ಯಾನಿನಿ ಎನ್ನ ಅಣ್ಣನ ಇಲ್ಲಡೆ ಪೋಂದುಲ್ಲೆ ಅಲ್ಪ ದೈವದ ನೇಮೋತ್ಸವ ಉಂಡು. ಬಾರಿ ಒಂಜಿ ಪೊರ್ಲುದ ಮುಕಾಂಬಿ ಗುಡಿಗೆ ತೂಟೆಗ್ ಬೂರು ನಂಚಿನ ಒಂಜಿ ದೈವ. ಅಲ್ಪ ಇನ್ನು ರಾತ್ರಿಗೆ ಆಯರುಂಡು. ಇನ್ನು ಮಧ್ಯಾಹ್ನಗೆ ಕುಣಿತ ಭಜನೆ ಪಂಡ ಮಧ್ಯಾಹ್ನದ ಮುಡಿಪು ಸೇವೆ ಆಯ್ನಿಡ್ದು ಬೊಕ್ಕ ಕುಣಿತ ಭಜನೆದ ಒಂಜಿ ಕಾರ್ಯಕ್ರಮ ಉಂಡು. ಅವು ಓವು ಮಾತಾದ ಆಯ್ತದಂಡದು ನಮ್ಮ ಅಲ್ಪ ಪೂರ ತೂಕ ಎಂಕ್ ಕೆಲವೊಂಜಿ ಸಾಧ್ಯ ಆಯ್ನಂಚಿನ ಕೆಲವೊಂಜಿ ವೀಡಿಯೋಗಳು ನಾನು ಮಂತು ನಿಕ್ಲಿಗೆ ತೋಜ್ಪಾವೆ ತೂಕ ನಮ್ಮ ಕಾರ್ಯಕ್ರಮ ತೋಂದು ಬರ್ಕ ಅಯ್ಯಪ್ಪ ಕುಣಿತ ಭಜನಾ ಸಂಘ ಪೆರ್ಲ ಮುಲ್ಪದ ಮಾತಾ ಜೋಕುಲು ಇತ್ತೆ ಬರೊಂದುಲ್ಲೆರ್. ಭಜನಾ ತಂಡದ ಮಾತಾ ಸದಸ್ಯರೆಲ್ಲ ಬರ್ತದೆ ಕುಳಿದುಲ್ಲೆರ್. ಅಕ್ಲ ರಜನಿ ಮೇಡಮ್ ಬೊಕ್ಕ ಅಲ್ಪ ತೂಂದುಲ್ಲೆರ್. ನಮ್ಮನ್ನು ಮಾತೆರ್ಲ ಜೋಕುಲು ಮಾತೆರ್ಲ ಹರಿ ಸೇವೆ ಹೋಮ ಮಾತ ಆಯ್ನತ ಪ್ರಸಾದ ದೆತ್ತೊಂದುಲ್ಲೆರ್. ಮುಲ್ಪ ಅಣ್ಣನ ಕುಟುಂಬದ ಕೆಲವು ಮಾತಾಡ್ಕೊಳ್ಳೊಂದು ಅಕ್ಲಾಕ್ಲನ ಒಂಜಿ ಕುಸಾಲು ಸುಖ ದುಃಖ ಪಾತೆರೊಂದು ತೆಲ್ತೊಂದು ಇತ್ತೇರು. ಯಾನ ಅವಳೆ ಬನ್ನಾಗ ಯಾನಕ್ಲನ ವೀಡಿಯೋ ಮಂತೆ ಬೊಕ್ಕ ಅಕ್ಲಿಗೆ ಕೆಲವೊಂಜಿ ಪಂಡದು ತೆಲ್ತೇರು ಕುಸಾಲು ಪಾತೆರು ಅಂಡ ಯಾನ ಅಕ್ಲನ ಒರಿಜಿನಲ್ ವಾಯ್ಸ್ ದಾಯಿ ಮ್ಯೂಟ್ ಮಂತೆ ಪಂಡ ಒಂಜಿ ಮೈಕ್ ಕಾರ್ಡ್ ಭಜನೆ ಪಂಡ ಮ್ಯೂಸಿಕ್ ಒಂದಿತ್ತು ಪಣೊಂದಿತ್ತು ಅಂಚಾದವು ಕಾಪಿರೈಟ್ ಬರ್ಪುನ ಚಾನ್ಸ್ ಮಸ್ತ್ ಉಂಡು ಪಂಡದು. ಏನು ಕಂಪ್ಲೀಟ್ ವಾಯ್ಸ್ ಚೇಂಜ್ ಮಂತೆ ಎನ್ನ ವಾಯ್ಸ್ ಪಾಡಿ ಏನು ಐದು ಬುಕ್ಕ ಮುಲ್ಪ ಎಣ್ಣೆ ನೇಮ ಕಟ್ಟನಕ್ಲಿಗೆ ಎಣ್ಣೆ ಬುಲಿಯ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಉಂಡು. ಐನು ಮಂತೊಂದುಲ್ಲೆರ್. ರವಿ ಕಂಡಿಗೆ, ರಾಘವ ಕಂಡಿಗೆ, ಹರೀಶ ಕಂಡಿಗೆ, ಯತೀಶ್ ಕಂಡಿಗೆ ಮುಕುಳು ಕುಪ್ಪೆ ಪಂಜುರ್ಲಿ ವರ್ಣರ ಪಂಜುರ್ಲಿ ಜೋಡು ಕಲ್ಲುರ್ಟಿ ದೈವದ ನೇಮ ಕಟ್ಟುನಕ್ಲು. ರಾಮ ಕಂಡಿಗೆ ಎಂದು ಮುಕಾಂಬಿ ಗುಳಿಗೆ ದೈವದ ನೇಮ ಕಟ್ಟುನಾರು. ಶಾಮಿಯಾನ ಪಾಡ್ನಕ್ಲು ಮಾತೆರ್ಲ ಅಕ್ಲಕ್ಲ ಬೇಲೆಡು ಮಸ್ತ್ ಬಿಸಿ ಉಲ್ಲೆರು. ಮಾತೆರ್ಲ ಕುಸಿಟ್ಟು ಇತ್ತೇರೆ ಭಾರಿ ಕುಸಿಟ್ಟು ಕಾರ್ಯಕ್ರಮದ ಒಂಜಿ ರಾತ್ರಿ ನಡಪನಂಚಿನ ನೇಮೋತ್ಸವದ ಖುಷಿ. ಮಧ್ಯಾಹ್ನಗ ಒಣಸಾಯಿ ಕೂಡಲೇ ಜೋಕುಲಿನ ಕುಣಿತ ಭಜನೆ ಆರಂಭ ಆಪುಂಡು. ಇತ್ತೆ ಒನಸು ಮಂತೊಂದುಲ್ಲೆರ್ ಮಾತೆರ್ಲ.
सर्वमङ्गलमाङ्गल्ये शिवे सर्वार्थसाधिके ಎಂಚ ಖಾರ ಉಂಡ ಮುಂಚಿ Arita paisa. Kumana, hai.
ಕುಣಿತ ಭಜನಾ ತಂಡ ಪೆರ್ಲ ವಿದ್ಯಾರ್ಥಿಯರಿಗೆ ಧನ್ಯವಾದವನ್ನ ಸಮರ್ಪಿಸ್ತಾ ಇದ್ದೇವೆ. ಚಪ್ಪಾಳೆ ಮೂಲಕ ಪ್ರೋತ್ಸಾಹಿಸಬೇಕು. ಹಾಗೆ ಒಂದು ಉತ್ತಮ ಎಲ್ಲ ಪ್ರದೇಶಗಳಲ್ಲಿ ಪೆರ್ಲ ಅಯ್ಯಪ್ಪ ಕುಣಿತ ಭಜನಾ ತಂಡ ಸಮರ್ಪಿಸ್ತಾ ಇದ್ದೇವೆ. ಹಾಗೂ ನಮ್ಮ ಈ ಸಣ್ಣ ಕಿರು ಕಾಣಿಕೆಯನ್ನ ಗೌರವವನ್ನ ಸ್ವೀಕರಿಸಿದ್ದಕ್ಕೆ ಮತ್ತೊಮ್ಮೆ ಕೃತಜ್ಞತೆಗಳನ್ನ ಸಲ್ಲಿಸ್ತಾ ಸೊ ಫ್ರೆಂಡ್ಸ್, ವಿಡಿಯೋ ತೂಯರತ್ತ ಇಷ್ಟ ಲೈಕ್ ಮಾಡಿ ಪ್ಲೇ ನನ್ನದೊಂದು ವಿಡಿಯೋ ಮುಂದುವರಿಯುಂಡು.